welcome back to my YouTube channel. Ini yang kalau pondok lagi last nama ni, ketika nama ni. Last nama piulu, mana orang sebab Ata pondok lagi last ata. Pondok lagi last. Nana pun Quran dulu. So. Ye pelakon kandra. Lakis. You are saying nothing na. Awal kita drapu. The makeover mantodalla makeover by Bhumi. Alnaya Mangala Kadippunyan. Tuliyana ready aate enna hairstyle It's sticker really clear. Complete ಆಗಿ ಅರ್ಧಂಬರ್ಧಂ ರೆಡಿ ಆಯ್ತು. ಅದು ಎಲ್ಲ ತಾರೆ ಸಾರಿ ಆಮೇಲೆ ವಾಯ್ಸ್ ಕೊಡ್ತೀಯ ನಾನು ಆಮೇಲೆ ಇದೊಂದಲ್ಲಿ ಎಣ್ಣ ಬಿದ್ದಾಡ್ದ ಆಗ್ತದೆ ಮೂಲ್ತಲೆ ಮೂಲ ಆನಲು ಪೂರ ರೆಡಿ ಆದ್ದೇರಿ ಈ ಜನ ಬರ್ಪುಜಿಗೆ ಈ ನಿಲ್ಕುಂದಾದ ಇರ್ನೇ ವಿಡಿಯೋ ಮಲ್ತೀನಿ ನಾನು ಎನ್ನನೆ ಕವರ್ ಚೇಂಜ್ ಮಲ್ತಾರ ಎಂಗಲ್ ವಾರ ನೆನಪಿದಾರ್ದ ಲಾಸ್ಟಿಗೆ ಮೊಗಲ ನೆರಡೆಡೆ ನಿಖಿಲನೇ ತಪ್ಪು ಅಪ್ಲೇ ಬಂದ್ಬಿಡ ನಿಖಿಲನೇ ತಪ್ಪು ನಿಖಿಲ್ ಬೇಗ ಬರು ನಿಖಿಲ್ ಗೊತ್ತು ನಿಖಿಲ್ ಮೇಕಪ್ ಅನ್ಬೇಕು ಲೇಟ್ ಆಗ್ತದೆ ಖಾಲಿ ಹೇರ್ ಸ್ಟೈಲ್ ಅಂದ ಎಂಚಿನಲ್ಲಿ ಒಪ್ಪಾಡು ಒಂದು ಅರ್ಧ ದುಂಬೆ ಬರು ಅವು ಲೇಟ್ ಆಗಿ ನಾಲ್ಕು ಫೈನಲಿ ನಮ್ಮ ಭತ್ತ ಫಸ್ಟ್ ಮತ್ತೆ ಮಲ್ತಿಂದಾಗ ತಿಂದ್ರು ಅವಳು ತಿಂದು ಬಿಡ್ತಿದ್ದೇವೆ ಈಗ ಮೂಲ ಅನ್ನೆಲ್ಲ ತಿಂದು ಅಲ್ಲಿಂದ ಮತ್ತು ಪರೀಕ್ಷೆ ಎಕ್ಸಾಮ್ ಫೋಟೋ ಶೂಟ್ ಒಂದುಂಡು ಗುಡ್ ಈವ್ನಿಂಗ್ ಶಾಲ್ ಸರಿ ಒಂದುಂಡು ಒಂದು ಕಾಣ ಹಿಡಿದು ತಿರುವಂದಿರ ವೈರಸ್ ಅವು ಇಸ್ತಿರ್ ಬಾರ್ದಿನ ಸರಿ ಆಯ್ತು ಇಸ್ತಿರ್ ಬಾರ್ದಿ ಬರ್ತದನ ಸರಿ ಆಯ್ತು ಹಾಯ್ ಪಲ್ಲೆ ಆಯ್ತು ಜಾವ್ ಈರಿ ಬಾರ್ದಿ ಯಾನ್ ಬಾರ್ದಿದ್ದೀನಿ ಸರಿ ಪೋಣೆ పేరు తారద
ಏರ್ ಮೂಲೆ ಈ ಮೇರೆ ಸೈಡ್ ನೆಕ್ಸ್ಟ್ ಬ್ಲಾಗ್ ಒಳ್ಳೆ ಒಂದು ಆಟ್ಲತ್ತ ಮದಿಮೆದ ಈ ಪನ ಮದಿಮಲು ಮುರಂತ ಮದಿಮಲ್ ಮದಿಮೆ ಒಲ್ಲಿ ಮದಿಮೆರು ಒಲ್ಲಿ ಅದೇ ಕ್ರೌಡ್ ಉಲ್ಲಿ ಅವು ತೊಸ್ಪಾಯನೆ ಶಾಲ್ ಅವು ದೊಂಬ ಹಾಕೊಂಡ పట్టుకుంటారట అవే ఎట్లా పంతిని ಅಂಚೆನೆ ಉಂಟು ಒಂದರ 6 ವೋಲ್ಟ್ ಅತ್ತ ಅಂಚೆನೆ ಉಂಟು బాబు రెడీ అవుతుందో రెడీ వజ్ర
ಒಟ್ಟುಂಗಿಲ್ಲ ಉಂಡಿಗೆತೆಯ ಒಟ್ಟಿಂಗ್ಲ ಪಾಡು ಹಾಂ ಅವು ಆರಿಗೆ ಗೊತ್ತಾಯ್ತು ಅವು ಎಂಗೇಜ್ಮೆಂಟ್ ನೆನಪಾಯ್ತು ಅವು ಈಗ ಎಂಗೇಜ್ಮೆಂಟ್ ನೆನಪಾಯ್ತು ಲಂಚ ಬಲ್ಲಿ ಹತ್ತು ಜ್ಯೂಸು ಪಂದು ಏನೋ ಅಮ್ಮ ಕಣ್ಣು ಕೂರೋಂದಲ್ಲಿ ಆರಾಮ್ಸೆ ಮದಿ ಮಲ್ಕುಲು ಒಂದಲ್ಲಿ ಇಜಿ ನಾವು ಮಸರ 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 ಇನಿತ ಮದಿ ಮಲ ಬಂತು ಅಂದೆ ಸಿದ್ಧ ಇದು ಫೋಟೋ ಶೂಟ್ ಪೂರ ಮಲ್ತಿದ್ದು ಬಂದು ಹಿಂಗೆಲ್ಲ ಇಂಚಿನ ಯೂಟ್ಯೂಬರ್ ಪೌಂತು ಅಂದಾಲು ಸಾರ್ಥ ತೂಲಿ ಇಂದ ಇಂದ ಮಾತಾಡಲ್ಲ ದೆಪ್ಪಲು ಅಂಚ ಅಲ್ಲೊಂಜಿ ದೆಪ್ಪುಗ ಬಂದು ಹಾಂ ಅಲ್ಲಿ ತೋಜಲ್ಲ ತಾಯಿ ಕ್ಯಾನ್ ಪಂಡಿರಿ ಯಾನೆ ದೆಪ್ಪು ಎಂಚ್ಕೋರ್ಲ ತೋಲೆ ರೋಪ್ ಮಲ್ಪಿದಾರ್ದಲ್ಲ ದಾನೆ ತೋಜಂದೆ ಅಂದ್ ಕತ್ತಲೆ ಅಲ್ಲ ಅಂಚು ಆಮೇಲೆ ಭೂಕನ್ನಿ ಭೂಕನ್ನಿ ಒಂಚೊಂದು ಬಟ್ಟಲಕಲ್ಲ ಒಂಚೊಂದು ಶಾಸ್ತ್ರ ಹಂಚಿ ಕೊಂಚಿ ಹೋಗ್ಲಿ
Mami, Yummy.
ಅವು ಬೊಕ್ಕ ಆರಾತಿಗಂತ ತೋಜ್ದಾಲ ಅವು ಬೊಕ್ಕ